ಫ್ರೆಂಡ್ಸ್, ನಮಸ್ಕಾರ ಮಾತೆರೆಗ್ಲ. ಇನಿ ಯಾನ್ ಸಾಂಬಾರ್ದ ರೆಸಿಪಿ ಶೇರ್ ಮಲ್ಪರೆ ಉಲ್ಲೆ. ಸಾಂಬಾರ್ ನಮ್ಮ ತುಳುನಾಡು ಮಾತ ಇಲ್ಲಡ್ಲ ಮಲ್ಪುವ. ಪಂಡ ಉಂದು ರೆಸಿಪಿ ಸ್ಪೆಷಲ್ ಎಂಕ್ ದಾಯೆಗ್ ಪಂಡ ಉಂದೆನ್ನ ಅಮ್ಮನ ರೆಸಿಪಿ. ಒವ್ಲ ಗರಂ ಮಸಾಲ ಪಾಡಂದೆ ಎನ್ನ ಅಮ್ಮ ಸಾಂಬಾರ್ ಮಲ್ಪುವೆರ್. ಮಸ್ತ್ ಇಷ್ಟ ಎಂಕಲೆಗುಂದು ಸಾಂಬಾರ್ ಅರ್ನ. ಡೆಫಿನೆಟ್ಲಿ ನಿಕುಲ್ಲ ಮಲ್ತ್ ಟ್ರೈ ಮಲ್ಪುಲೆ. ರೆಸಿಪಿ ಲೈಕ್ ಆಂಡ ಖಂಡಿತ ಲೈಕ್ ಮಲ್ಪುಲೆ. ವಿಡಿಯೋ ಲೈಕ್ ಆಂಡ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇದಕ್ಕೆಲ್ಲ ಸಪೋರ್ಟ್ ಇದೆ ಒಂದು ಚಾನಲ್ ಎದುರ್ಪೋವು. ಚಲೋ ಫ್ರೆಂಡ್ಸ್, ಹೆಚ್ಚ ಪಾತ್ರದಿಂದ ನಮ್ಮ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ. ಸಾಂಬಾರ್ ಮಲ್ಪರೆ ಬೋಡ್ತಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಏತ್ ಕ್ವಾಂಟಿಟಿ ಅವು ಪೂರ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ ಅವು ಚೆಕ್ ಮಲ್ಪುಲೆ. ಅಲ್ದರ್ದು ನಮ್ಮ ಚೂರು ಆಯಿಲ್ ಗೆತ್ತೊಂದು ಐಕ್ ಬೇಡ್ಗಿ ಚಿಲ್ಲಿ ರೋಸ್ಟ್ ಮಲ್ಪುಗ ಲಾಯ್ಕ್ ಎಣ್ಣೆಡ್. ಬೊಕ್ಕ ಕೊತ್ತಂಬರಿ ಪಾಡ್ಲೆ ಐಕ್, ಬೊಕ್ಕ ಸಾಸೇಮಿ, ಜೀರಿಗೆ, ಉದ್ದಿನ ಬೇಳೆ, ಮೆತ್ತೆ, ಬೊಕ್ಕ ಚನ್ನದಾಲ್ ಒಂದು ಪೂರ ಲಾಯ್ಕ್ ಚೂರು ಎಣ್ಣೆ ಉಂಡು ಲಾಯ್ಕ್ ರೋಸ್ಟ್ ಮಲ್ತಿಗೆತ್ತೊಂದ್ಲೆ. ಬೊಕ್ಕ ಒಂಜಿ ಎಸಲ್ ಕರಿಪತ್ತ ಒಂದು ಪೂರ ಲೈಕ್ ರೋಸ್ಟ್ ಆಯ್ ಬೊಕ್ಕ ಅವೇನು ಸೈಡ್ ಇರ್ದಿಲ್ಲ ಚಪ್ಪೆ ಆಯ್ ಬೊಕ್ಕ ಅವೇನು ಕಡೆಗ ನಮ್ಮ ಮಸಾಲೆ ಒಂತೆ ಬ್ರೌನ್ ಕಲರ್ ಆವಡು. ಬ್ರೌನ್ ಕಲರ್ ಆಯ್ ಬೊಕ್ಕ ಗ್ಯಾಸ್ ಸ್ವಿಚ್ ಆಫ್ ಮಲ್ತದ ನಮ್ಮ ಅವೇನು ಕಡೆಗ ಐಕ್ ಲಸುನ್ ಪಾಡ್ಲೆ. ಬೊಕ್ಕ ನೀರು ಪಾಡೊಚ್ಚಿ, ನೀರು ಪಾಡಂದೇನೆ ಕಡೆಲೆ. ಇತ್ತೆ ನಮ್ಮ ದಾಲ್ ಬಾಯ್ಲ್ ಮಲ್ತ್ ದಾಲ್ನ ಒಂದು ತೊಗರಿ ಬೇಳೆ ಅರ್ಧ ಕಪ್ ನೀರಿಡು ಸೋಕ್ ಮಲ್ತದಿಲ್ಲ ಸುರು. ಬೊಕ್ಕ ಅವೇನು ನಮ್ಮ ಪ್ರೆಷರ್ ಕುಕ್ ಮಲ್ಪುಗ. ಒಂಜಿ ರೆಡ್ ಸೀಟಿ ಆವೊಂಡು ಲೈಕ್ ಮಸ್ತ್ ಮ್ಯಾಶ್ ಆರೆದಲ್ಲ ಅಗತ್ಯ ಇಜ್ಜಿ. ಬೊಕ್ಕ ಒಂತೆ ಮಂಜೂಲ್ ಪಾಡ್ದು, 1/4 ಟೀ ಸ್ಪೂನ್ ದತ್ ಮಂಜೂಲ್ ಪಾಡ್ದು ಅವೇನು ಲೈಕ್ ಬಾಯ್ಲ್ ಮಲ್ತುದು ಪ್ರೆಷರ್ ಕುಕ್ ಮಲ್ಪುಗ. ವೆಜಿಟೇಬಲ್ಸ್ ಬಾಯ್ಲ್ ಮಲ್ಪುಗ. ಒಂಜಿ 2 ಕಪ್ ನೀರ್ ಗೆತ್ತೊಂದು ಅವೇನು ಸುರು ನುರ್ಗೆ ಪಾಡ್ಲೆ ಐಕ್. ಇನಿಗ್ ನುರ್ಗೆ ಬೆಯ್ಯರೆ ಒಂತೆ ಟೈಮ್ ತಗೊಂಡು ಬೊಕ್ಕ ಪೂರ ವೆಜಿಟೇಬಲ್ಸ್ ನೆಕ್ ಖಾರ ಬೋಡ್ಡ ಖಾರದ ಮುಂಚಿ ಪಾಡ್ಲೆ. ಒಂದು ಒಂತೆ ಖಾರ ಕಮ್ಮಿದ ಮುಂಚಿ ಅಂಚ ಏತ್ ನಾಲ್ಗೆ ಎತ್ತೊಂದು ಅಂಕುಲು. ಬೊಕ್ಕ ಓ ವೆಜಿಟೇಬಲ್ಸ್ ಉಂಡು ದೆತ್ತೊನೊಲಿ ನೆತ್ತ ಟೇಸ್ಟ್ ಲೈಕ್ ಬರ್ಪುಂಡು ಸಾಂಬಾರಗ್. ನುರ್ಗೆದ, ಬೊಕ್ಕ ಕೆಂಬುಡೆದ, ಬದನೆದ, ಬಟೇಟಲ ಪಾಡುವೆರ್, ಮನೋಲಿ ಪಾಡುವೆರ್. ಓ ವೆಜಿಟೇಬಲ್ಸ್ ಪಾಡೋಲಿ. ಉಂದು ವೆಜಿಟೇಬಲ್ ಟೇಸ್ಟ್ ಮಸ್ತ್ ಅಮ್ಮಗ್ ಉಂದೇ ಅರ್ನ ಪ್ರಿಫರ್ ವೆಜಿಟೇಬಲ್ಸ್ ಅರಿಯಪಲ ಉಂದೇ ವೆಜಿಟೇಬಲ್ಸ್ ಪಾಡುವೆರ್. ಉಂದು ಮೂಜಿ ವೆಜಿಟೇಬಲ್ಸ್ ಮಸ್ಟ್ ಅರ್ನ ಸಾಂಬಾರ್ಗ್. ಬಾಯಿ ಮೆಚ್ಚಿ ಇದು ಅವೇನು ಬೆಯ್ಯರೆದಿಲ್ಲ. ವೆಜಿಟೇಬಲ್ಸ್ ಲೈಕ್ ಬಾಯ್ಲ್ ಬತ್ತಿ ಬೊಕ್ಕ ಐಕ್ ಕಾಂದ, ಟೊಮೆಟೊ, ಮುಂಚಿ, ಶುಂಠಿ ಬೊಕ್ಕ ಪುಲಿ ಒಂದು ಪೂರ ಪಾಡ್ದು ನೀರು ಕಮ್ಮಿ ತೋಜುಂಡ ಒಂತೆ ನೀರ್ಲ ಪಾಡ್ದು ಅವೇನು ಲೈಕ್ ಬಾಯ್ಲ್ ಮಲ್ಪುಲೆ. ವೆಜಿಟೇಬಲ್ಸ್ ಕುಕ್ ಆಯ್ ಬೊಕ್ಕ ಅವೇನು ನಮ್ಮವು ದಾಲ್ ನಮ್ಮ ಪ್ರೆಷರ್ ಕುಕ್ ಮಲ್ದ ಐಕ್ ಒಂದು ವೆಜಿಟೇಬಲ್ಸ್ ಪಾಡ್ದು ಅವೇನು ಐಕ್ ಇತ್ತಲ್ಲ ನೀರು ಕಮ್ಮಿ ತೋಜುಂಡ ನೀರು ಪಾಡ್ಲೆ. ಬೊಕ್ಕ ಐಕ್ ಲೈಕ್ ಬಾಯ್ಲ್ ಬರಡು ಒಂಜಿ ಬಾಯಿ ಮುಚ್ಚಿ ಇದು ಪೂರ ಲೈಕ್ ಮಿಕ್ಸ್ ಆಡು. ಬೊಕ್ಕ ಒಂತೆ ಬೆಲ್ಲ ಪಾಡ್ಲೆ ಐಕ್. ಸಾಂಬಾರ್ ಲಾಯ್ಕ್ ಬಾಯ್ಲ್ ಆವೊಂದುಂಡು. ಐಕ್ ಸಾಂಬಾರ್ ಪೌಡರ್ ಪಾಡ್ಲೆ. ಸಾಂಬಾರ್ ಪೌಡರ್ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪುಲೆ. ಬೊಕ್ಕ ನೀರು ಪಾಡ್ಲೆ. ನೀರು ಇತ್ತೆ ಸಾಂಬಾರ್ ನಿಕಲಿಗೆ ಏತ್ ತೆಲುಗೋಡು ಆತ್ ನೀರು ಪಾಡ್ಲೆ. ಎಂಕುಲು ಮೂಲು ಮೂಜಿ 4 ಗ್ಲಾಸ್ ನೀರು ಪಾಡ್ದ. ಅವೇನ್ ಲಾಯ್ಕ್ ಬಾಯ್ಲ್ ಮಲ್ತಿಗೆತ್ತೊಂಡ್ಲೆ ನನ. ರುಚಿ ತಕ್ಕ ಉಪ್ಪು ಪಾಡ್ಲೆ. ಬೊಕ್ಕ ಇಂಗು ಪಾಡ್ಲೆ. ತುಂಡು ಹಿಂಗ್ ಇತ್ತಿನ ಮಸ್ತ್ ಎಡ್ಡೆ ಆಯ್ತಾ ಟೇಸ್ಟ್ ಐತ್, ಪರಿಮಳನೇ ಬೇತೆ ಆಯ್ತಾ. ತುಂಡು ಹಿಂಗ್ ಇತ್ತಿನ ನಿಕುಲು ಅವೇ ಯೂಸ್ ಮಲ್ಪುಲೆ. ಲಾಯ್ಕ್ ಬಾಯ್ಲ್ ಬತ್ತಿ ಬೊಕ್ಕ ನನ ಗಾರ್ನಿಷ್ ಮಲ್ಪರೆ ಕೊತ್ತಂಬರಿ ತಪ್ಪು ಪಾಡ್ದು ಅವೆನ್ ನಮ್ಮ ಜಾದೀಗ ಬೊಕ್ಕ ನಮ್ಮ ವಗಾರ್ ರೆಡಿ ಮಲ್ಪುಗ. ವಗಾರಡ್ ಗೀ ದೆತ್ತೊನೊಲಿ, ಕೊಕೊನಟ್ ಆಯಿಲ್ ದೆತ್ತೊನೊಲಿ, ವೆಜಿಟೇಬಲ್ ಆಯಿಲ್ ದೆತ್ತೊನೊಲಿ, ಒವು ನಿಕಲೆಗ್ ಇಷ್ಟ ಉಂಡು ಅವು ದೆತ್ತೊನೊಲಿ. ಮೂಲು ಎಂಕುಲು ಕೊಕೊನಟ್ ಆಯಿಲ್ ಯೂಸ್ ಮಲ್ದ. ಐಕ್ ಐನ್ ಬೆಳ್ಳುಳ್ಳಿ ಬೊಕ್ಕ ಕಡಿ ಪತ್ತ ಬೊಕ್ಕ ರಾಯಿ ಐತ ವಗಾರ್ ಕೊರೊಂದುಲ್ಲ. ವಗಾರ್ ಕೊರ್ದು ಬಾಯಿ ಮುಚ್ಚಿದ್ದು ದೀಲೆ ಒಂಜಿ 5 ಮಿನಿಟ್, ಬೊಕ್ಕ ಲಾಯ್ಕ್ ಮಿಕ್ಸ್ ಮಲ್ಪುಲೆ, ಸಾಂಬಾರ್ ರೆಡಿ. ಒಂದು ಇಡ್ಲಿ ದೊಟ್ಟು ತಿನ್ನೊಲಿ, ರೈಸ್ ದೊಟ್ಟುಗು ತಿನ್ನೊಲಿ, ಮೆದು ವಡ ದೊಟ್ಟು ತಿನ್ನೊಲಿ, ಒಯ್ ತೊಟ್ಟುಗುಲ ಒಂದು ಸಾಂಬಾರ್ ಸೂಪರ್ ಆಪುಂಡು. ರೆಸಿಪಿ ಡೆಫಿನೆಟ್ಲಿ ಟ್ರೈ ಮಲ್ತುದು ತುಲೆ. Thank you so much for watching. Bye.